ಸಾಮಾನ್ಯವಾದ ಒಂಜಿ ಕುಡ್ಲಾಗ ಸುತ್ತು ಬಂದಾಗ ಬೇತೆ ಬೇತೆ ಸರ್ಕಲ್ ನಿಕ್ಕಲು ತೂದುಪ್ಪುವರು. ಅಂಚಾದ ಈತನೆಟ ನಮ್ಮ ಸರ್ಕಲ್ ಮಾತ್ರ ತೂತೀನಿ ಫೋನಾಗ. ಆ ಸರ್ಕಲ್ ಕಟ್ಟಿದ್ದೀನಿ ಐತ ಪಿರೋಡು ಪುಂಚಿತ್ತಿನ ಆರ್ಟಿಸ್ಟ್ ಏರು ಒಂದು ಏರಿಯಾಗಳು ಗೊತ್ತುಚ್ಚಿ ಆ ವ್ಯಕ್ತಿ ನಮ್ಮ ಇನ್ನಿ ರಿವೀಲ್ ಮಂತಂದಲ್ಲ ಅವು ಬೇತೆ ಇರ್ಲತ್ತೆ. ಕೋಟೆಕಾರದ JP ಆಚಾರ್ಯ JPನ ಕಲಾ ಬದುಕದ ಆ ಒಂಜಿ ಪಯಣ ಎಂಚೆತ್ತನೆ JPನ ಶುರು ಕಾದಿರ್ನಕ್ಕೆ ನೋಡಂಗ ಎನ್ನ ಅಮ್ಮನ ಒಂಜಿ ಕಲೆ ಆರು ಮಲ್ಪನ ಒಂಜಿ ಎಲ್ಲಿ ಈ ಟಾಯ್ಸ್ ಅವಿನ ಮಾತ ಅದಕ್ಕೊಡು ರಂಗೋಲಿ ಪಾಡ್ನಂತಿನ ಅಂಚಿನ ಒಂಜಿ ಆ ಬ್ಲಡ್ ಬತ್ತಿನ ಆ ಬ್ಲಡ್ ಎಂಕ್ಲೆಗೆಲ್ಲ ಬರ್ತದ ಐನು ಈತ ಒಂಜಿ ಜಗತ್ತಿಗೆ ತೋರಿಸ್ಕೊಳ್ಳಕ್ಕ ಆತನು ಅಮ್ಮಲ ಕಲಾ ಇದೆ. ಅಮ್ಮ ಇಲ್ಲೆಲ್ಲ ಮೂರ್ತಿ ಅವಿನ ಮಾತ ಮಲ್ತೊಂದಿತ್ತಾರೆ ಕ್ಲೇಮ್ ಮಾಡ್ಲಿಂಗ್ ಅಪ್ಪಗ ಮಲ್ತೊಂದಿತ್ತಾನ. ಅಪ್ಪಗದ ಜೀವನ ಪಂಡೆಂಚ ಪಂಡ ಒಂಜಿ ಗಣಪತಿ ಚಿತ್ರ ಮಲ್ತಂಡ ಅವು ಫಸ್ಟ್ ಸ್ಟ್ಯಾಂಡರ್ಡ್ 7th ಸ್ಟ್ಯಾಂಡರ್ಡ್ ಮುಟ್ಟ ನಂಕ್ಲೆಗೆ ಮಾತ ಕ್ಲಾಸ್ ಹೋದು ಇದು ಗಣಪತಿ ಮಾಡಿದ್ದು JP ಆಚಾರ್ಯ ಅಪ್ಪಗ JP ಆಚಾರ್ಯ ಅತ್ತು ಜಯಪ್ರಸಾದ್ ಮಲ್ತಿನಿಂದ ಮಾತಾ ಕ್ಲಾಸಿಗೆ ಹೋದು ತೋರಿಸ್ಬೋದು ಅಂತ ಅವು ಇಂಕ್ಲಿಗೆ ಪ್ರೇರಣೆ. ಈ ಗೂಗಲ್ದ ಕಾಪಿ ಹೊಡ್ಸಿ ನಿಕ್ಲ ಸ್ವಂತ ಕ್ರಿಯೇಟಿವ್ ಆದ ಗೂಗಲ್ಡ್ ನಿಕ್ಲ ವರ್ಕ್ ಬರ್ಪು ಲೆಕ್ಕ ಮಲ್ಪಲೆ ಅಂತ ಇತ್ತೆ ಮಾತ ಜೋಕ್ಲ ಇತ್ತೆ ಗೂಗಲ್ಡ್ ಕ್ಯಾಶ್ ಮಲ್ತೊಂದಿರಿ ಇತ್ತೆ ನಮ್ಮ ಓವುಲ ಕಾಪಿ ವರ್ಕ್ ಮಲ್ಪೂಜ IT ಯಾನು ವಿನ್ನಾಯಿನಿ ಅತ್ತೆ ಇತ್ತೆ ಯಾನು ಒಂಜಿ ವರ್ಕ್ ಉಂಡು ಪಂಡ ಆ ವರ್ಕ್ ಎಂಕ್ ಬಿಡ್ಸಿ ಎಂಕ್ ಆ ಪ್ಲ್ಯಾನ್ ಬೋಡು ಕ್ರಿಯೇಟಿವ್ ಎನ್ನ ಬಹುಶಃ ನಂಕಲ ಈ ಪಿಲಿತ ಕೀ ಪಂಚ್ ಬೋರ್ಡು ಅತ್ತ ನಮ್ಮ ಕಾರ್ದೆದುರು ಪಿಲಿತ ಇಂಚಿನ ದಿಯೋಡು ಬಂದಿತ್ತು. ನಾನು ನಮ್ಮ ಜ್ಯೇಷ್ಠ ನನ್ನ ನಂಬರ್ ಸ್ಕ್ರೀನ್ ದಲ್ಲಿ ಬರೋಂದುಕೊಂಡು ದಯಮಂತದ್ದು ಜ್ಯೇಷ್ಠ ನನಗೆ ನಿಕ್ಲು ವಾಟ್ಸಪ್ ಅನ್ಬಿಟ್ಟು ಅತ್ತ ನನ್ನ ಕಾಲ್ ಮನ್ಪುಲೆ ನಮಕ್ ಬೋರ್ಡ್ ಅನಿಸ್ತೇನೆ ಕೀ ಪಂಚಿನ ಅತ್ತ ನಾನು ಇಂಚಿನ ತೆತ್ತೊಂದು ಅರವಿಂದ ಮಲ್ಲ ಮಟ್ಟದ ಸಪೋರ್ಟ್ ಮಾಡಕ ಮಾತೆಲ್ಲ ತುಳುವೆರ್ಲ